ನಮಸ್ಕಾರ ಮಾತೆರೆಗ್ಲಾಂ ಐನಿ ನಮ್ಮ ಪೊಣ್ಣನ ಇಲ್ಲಡೆ ಇನ್ವಿಟೇಷನ್ ಕೊರ್ರೆ ಪೋಂದುಲ್ಲ ಕೋಡ್ ಹಾಕಲ್ ನಮ್ಮ ಇಲ್ಲಾಗ ಬತ್ತಿತ್ತೇರ ಎನ್ನೊಟ್ಟಿಗೆ ಮಾಮಿ ಉಳ್ಳೇರು ಇಂದು ಸಾಗರ್ನ ಮಾಮನ ಬೊಡಿದಿ ಮಾಮಿ ಅವು ಅಕ್ಕ ಆರೆನ್ ತೂ ಆಲ್ರೆಡಿ ಪೂರ ವಿಡಿಯೋಡ್ಲಿರುತ್ತೆ ಊರದ ವಿಡಿಯೋಡು ಅಂಚ ಕೋಡೆದ ವಿಡಿಯೋ ಮನ್ಪರ ಐಜಿ ದಯಪಂಡ ಇಲ್ಲಾಗ ಬಂದಾಗ ಆಲ್ರೆಡಿ ಲೇಟ್ ಆತಂಡ ನಮ್ಮ ಲಕ್ಕದ ಪಿದಾಡ್ನ ಪೂರ ಅಂಚೈತೆ ಪೋಂದುಲ್ಲ ಸಾಯಿಲ್ಲ ಸಾಯಿನ ಪೊಪ್ಪಲ್ಲ ಸ್ವೀಟ್ಗೆ ತೊಂದ್ರೆ ಪೋತೇರ ಆಯ್ತಾ ಟ್ಯಾಕ್ಸ್ ಪಾಡೊಂದು ಬರ್ಪೆ ದಾದಂಡಲ್ಲ ಸಾಯ್ ದಾದಂಡ್ಲ ಗೆತ್ತೊಂದು ಜ್ಯೂಸ್ ಮಿನಿ ಬೋರ್ಡ್ ಸಾಗರ್ ಆಗ ಜ್ಯೂಸ್ ಮಿನಿ ಬೋರ್ಡ್ ಅಣ್ಣ ಗೆತ್ತೋಲ್ನೆ ಜ್ಯೂಸ್ ಆಯ್ ಒಂಜಿಕೆಂಡ 10 ದೋಜವೆ ಅವಲಿತ್ತು ಮೇರ್ದಾದ ಚಾಕ್ಲೇಟ್ ಪತಾ ಇದ್ದೀನ ಸಾಯಿ ಕೇಕ್ನು ಆಯ್ತು ಉಲಾಯಿ ಪಾಡ್ದೆ ಕಂತದ್ದು ಬರೋಡು ಎಲ್ಲಂಜಿ ಅಂಚ ಬರ್ಪ ಎಲ್ಲಂಜಿ ಶುಕ್ರವಾರ ಎಲ್ಲ ಮೂಲೆ ಮದ್ಮೆಪ್ಪುನು ಇನ್ನು ಎಂಕ್ಲು ವನಸಕ್ಕೆ ಬತ್ತ ಪಿರ ನೆಕ್ಸ್ಟ್ ಫ್ರೈಡೇ ಪಿರ ಬರ್ರಂಡು ನಮ್ಮ ಹೊರದ ಇನ್ವಿಟೇಷನ್ ಕೊಡ್ದಾಂಡ ನನ್ನ ಪಿರ ವನಸ್ ಮಂತ್ ಕೊರ್ರೆ ಅಂಚ ನಮ್ಮ ಇದ್ದ ಕಿದೀರು ಗಜಿಗೆ ಹೋಗೋ ಬತ್ತ ಅನ್ನಂದು ಮೇರೆಂಕ ಮಕ್ಕಳು ಮಂತ್ ನಮ್ಮ ಇತ್ತ ಏನ ಕಿದಿಯೂರೋಗ ವನಸಗ ಬೈದ ಮೇರೊಂದಿ ಗ್ಲಾಸ್ ದರ್ತ್ ಬಾಡಿಯರ್ ಮೂಲ ಮೇರೇನ ಮೂಲ ಫುಲ್ ಅವಾರ್ಡ್ ಉಪ್ಪದ್ರ ಊರಿಗೆ ಬತ್ತು ಬಾರಿ ಜೋರಾದ ಸ್ಟೈಲ್ ಬಣ್ಣ ದೊಡ್ಡದಾದ ಅನ್ಪುನ ಪಿರ ಮನ್ಪರೆ ಬಲ್ಲೆ ದೊಡ್ಡಡ ಮನ್ಪರೆ ಬಲ್ಲೆ ಅಣ್ಣ ಸಾರು ಹೋಲಿಗೆಗೆ ತುಪ್ಪ ಕಲ್ಸಿಗೆ ಇಂದೇನೋ ಟೆಂಡರ್ ಕೋಕೋನಟ್ ಪಂಚ ಮಸ್ತ್ ಸೂಪರ್ ಅಪ್ ಕೊಂಡದ ನೀರು ಬೊಕ್ಕ ಐಸ್ ಕ್ರೀಮ್ ಮಶ್ರೂಮ್ ಪೆಪ್ಪರ್ ನಮ್ಮ ಕಿದಿಯೂರುಡು ಗಟ್ಟಿ ಮನಸಾಂಡ ಇತ್ತ ಜಾಸ್ ಅಲ್ಲುಕಾಸ್ ಪೋಂದುಲ್ಲ ನಾನಲ್ಲ ಒಂಜಿ ರಡ್ಡ್ ಏನ ಗಿಫ್ಟ್ ಕೊರ್ರೆ ಗೋಲ್ಡ್ಗೆ ತೊಂಡ್ರುಂಡು ಅಂಚ ಜಾಸ್ ಅಲ್ಲುಕಾಸ್ ಅಲ್ಪ ಪುಜಂದ ಈ ರಿಂಚ್ ಸೈಡ್ ಐನ ಸೈಡ್ ಪಾಡ್ಲಿ ಗಾಡಿ ಜನ ತಗೊಂಡು ಹೋಗ್ಬೇಕು Çok çocuğun. ಏನು ಬೋಡು ಸಾಯಿರೇಗ ನಮ್ಮ ಉಡುಪಿದ ಫಸ್ಟ್ ಕ್ರೈಗೆ ಬತ್ತ ಸಾಯಿಗೊಂಜಿ ಟಾಯ್ಗೆ ತೊನಗ ಅಂದ ಸೈಕಲ್ಲ ಬೋಡಿತ್ತುಂಡ ಗಂಚ
ಒಂದು ಓಕೆನಾ ಒಂದೇ ಒಂದು ಓಕೆನಾ ಎಂತ ಟೋ ಓಕೆ ಒಂದು ಓಕೆ ತಂಚಂಡ ಶೂಸು ಕೊರ್ಪ ಹೋಯ್ ಮಮ್ಮ ಇಸ್ ಗೋಯಿಂಗ್ ಭದ್ರದ ಬಾಲ ಇರ್ ಬರ್ಪುಜರೆ ಇರ್ ಮೂಲ ಮೊಕ್ಕಲ ಶಾಪ್ ಕುಲ್ಲೇವೆ ನಮ್ಮ ಉಡುಪಿದ ಫಸ್ಟ್ ಕ್ರೈ ಪೋದಿತ್ತ ಅಂಚ ಸಾಯ್ ಕೆಲವು ಥಿಂಗ್ಸ್ ಪಾತೊಂಬತ್ತ ಇಂದೊಂಜಿ ಆಯ್ನ ಮೋನ್ಸ್ಟರ್ ಟ್ರಕ್ಗೆ ಬೊಕ್ಕೊಂಜಿ ಸಾಯಿಗೆ ಮದ್ಮೆಗೆ ಪಾಡ್ರೆ ಶೂಗೆ ತೊಂಡ ಎಡ್ಡೆ ಕಲೆಕ್ಷನ್ ಇತ್ತಂಡಕಲ್ನ ಪಂಡ ಎಂಚ ಟ್ರೆಡಿಷ್ನಲ್ ವೇರ್ಗೆ ಪೂರ ಪಾಡ್ವಿರತ್ತ ಅಂಚಿನ ಶೂಸ್ ಪೂರ ಇವನ್ ಸೈಜ್ ಪೂರ ಓ ಸೈಜ್ ಬೋರ್ಡ್ ಜೋಕುಲ್ನ 0 to ಐ ಥಿಂಕ್ 12 ಮುಟ್ಟ ಪೂರ ಸೈಜ್ಲ ಇತ್ತಂಡ ಬೊಕ್ಕ ಒಂದೊಂಜಿ ಪಜಲ್ ಸೆಟ್ ಆಗ ಬಟ್ ಓಪನ್ ಮಂದು ಎಡ್ಡೆ ತಿಲಕೊಂಡು ವುಡನ್ದ ಬರ್ಪಿನಿಂದು ಬೊಕ್ಕೊಂಜಿ ವಾಟರ್ ಸಿಪ್ಪರ್ ಆಗ ಜಾಸ್ತಿಗೆ ತೊಂದ್ರೆ ದಾಲ ಬುಟ್ಜೆ ಅಂಚ ಫಸ್ಟ್ ಕ್ರೈಡ್ ಪೂರಗೆ ತೊಂದಿತ್ತೆ ನಮ್ಮ ಸೀದಾ ಇಲ್ಲಕ್ಕೆ ಹೋಗುದಿಲ್ಲ ಮಸ್ತ್ ಕಲೆಕ್ಷನ್ಸ್ ಉಂಡು ಫಸ್ಟ್ ಕ್ರೈಡ್ ಪಂಡ ಜೋಕುಲ್ನ ಟ್ರೆಡಿಷ್ನಲ್ ವೇರ್ ಬರ್ಪುಂಡು ಶೂಸ್ ಪೂರ ಅವು ಪೂರ ಎಡ್ಡೆ ಕಲೆಕ್ಷನ್ಸ್ ಉಂಡು ಇವನ್ ಸೈಜ್ಲ ಮಸ್ತ್ ಎಡ್ಡೆ ಉಂಡು ಅಂಚ ಗೆತೊಂಡ ನಾನೆಲ್ಲ ಗೆತೊಂಡ್ರೆ ಇತ್ತುಂಡು ಬಟ್ ಈ ಅನ್ನ ಬುಟ್ ಪುಜಿರ್ ಅವ್ಲು ಪೂರ ಇತ್ತಿನ ಟಾಯ್ಸನ್ ಪೂರ ಒಯ್ತು ಪಾಡೊಂದಿತ್ತಾಯಿ ಅಕ್ಲೆ ಗುಂಜಿ ಬೇಲೆ ಪೀರ ದೀಪಿನ ಐಕ್ ಬೇಗ ಲೇತೊಂದು ಬರ್ತೇನೆ ಸಾಯಿ ಮಸ್ತ್ ನೋಟಿ ಆತಿರತ್ತೆ ಊರಿಗೆ ಬರ್ತದ ನಮ್ಮ ಇತ್ತೆ ಫಸ್ಟ್ ಕ್ರೈಡ್ ಶಾಪಿಂಗ್ ಅದು ಇಲ್ಲ ಪಿದಾಡ್ದಿತ್ತ ಆತನಾಗ ಎಂಗ್ಲರ್ ಅರ್ಜೆಂಟಲ್ಲ ಫೇವ್ರೇಟ್ ಮೂಲ ಕೆನ್ರಾ ಮಾಲ್ಟ್ ಕರ್ಬೂಜ್ ಜ್ಯೂಸ್ ಬೊಕ್ಕ ಏನ ಅನ್ಪಿನ ಪಾನಿಪೂರಿ ತಿಕ್ಕೊಂಡು ಮನಿಪಾಲ್ಡ ಅಂಚ ಪಿರ ಇಂಕ್ಲ ಅಡೆ ಬತ್ತ ಕರ್ಬೂಜ್ ಜ್ಯೂಸ್ ಸೂಪರ್ ಉಪ್ಪುಂಡು ಮುಲ್ತ ರಶ್ ಉಂಡು ಸಾಯಿಗ ಬಾಟಲ್ಡ್ ಪಾರ್ದು ಗೊತ್ತೀನಿ ಜ್ಯೂಸ್ ಎಂಕಲ್ ಸಾಯಿಗ ಒಂಜಿ ಸೈಕಲ್ ತುಕಂದು ಬರ್ತೀನಿ ಆಯ್ ಪೂರ ಜೋಕಲ್ನಲ್ಲ ಸೈಕಲ್ ತುದು ಸೈಕಲ್ ಬೋರ್ಡ್ ಬಂತೊಂದಿತ್ತೆ ಆಯ್ನ ಸೈಕಲ್ ಪೂರ ಬಾರೆಂಡು ಮೂಲ ದಾಲೆಜ್ಜಿ ಅಂಚ ಒಂಜಿ ಸೈಕಲ್ ತೆತ್ತೊಂಡು ಇಂದು ಸೈಕಲ್ ಇರಾಗ ಇಂದು ಬೋರ್ಡ್ ಇಂದು ಸೈಕಲೇ ಓ ಇಂದಾವು ಇರಾಗಂದೆ ಒಂದೆರಡು ಕುಲ್ಲೆ ಅಡೆ ಮುಟ್ಟೆ ಪೋಯ್ ರೋಡ್ ಮುಟ್ಟೆ ಬಲೆ ಒಂದೆರಡು ಕುಲ್ಲೆ ಲೆಟ್ಸ್ ಗೋ ಓ ಬೋರ್ಡ್ ಸಾಯಿ ಇರಾಗ ಅವು ಬೋಡೆ ಅವು ಉಂಡತ್ತೆ ಸಾಯಿ ಎರಡು ಅಂಚಿನ ಇಂದು ಓಕೆ ಅಂದೆ ಮುಂದೆ ಓಕೆ ಮುಂದೆ ಓಕೆ ನಮ್ಮ ಹಿಂದಕ್ಕೆ ತೊಂಡ ಸಾಯಿಗೆ ಸೈಕಲ್ ಆಯ್ಕೆ ಸೈಕಲ್ ಬೋರ್ಡ್ಗೆ ಮಾಮಾಗ ಥ್ಯಾಂಕ್ ಯು ಬಲ್ಲೆ ಮಾಮಾಗ ಸೆಕೆಂಡ್ ಕೊರ್ಲೆ ಥ್ಯಾಂಕ್
ಥ್ಯಾಂಕ್ ಯು ಪಲ್ಲೆ ಸೈಕಲ್ ಕೊರಿಯರಿ ಈಗ ಸಾಯಿನ ಸೈಕಲ್ ಬರೋಣ ನೋಡು ನಮ್ಮನೊಟ್ಟಿಗೆ ಆಡತೆ ಸೈಕಲ್ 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 ಇರೇಗ ಒಂಜಿ 10 ದಿನಕ್ಕೆ ಸೈಕಲ್ ನನ್ನ ಮಾಮ ಕೊರಿಯರ್ ಇರೇಗ ಆಲ್ರೆಡಿ ಸೈಕಲ್ ನಮ್ಮ ಶಾಪಿಂಗ್ ಮತ್ತು ಅದು ಇಲ್ಲಾಗ ಬತ್ತ ಅಂಚ ಇಲ್ಲಾಗ ಬಂದಾಗ ಮಾಮಿನ ಸ್ಪೆಷಲ್ ಬಿರಿಯಾನಿ ಆತಂಡು ನಾನು ಬಿರಿಯಾನಿ ತಿಂದು ಚೋಚುನ್ ಎಲ್ಲೇ ತಿಕ್ಕಗ ಎಲ್ಲೇದ ಬಿಡಿಯೋಡು ತಿಕ್ಕಗ ಬಾಯ್ ಗುಡ್ ನೈಟ್ ಸಾಯಿ ಗುಡ್ ನೈಟ್ ಬಲ್ಲೆ ಸಾಯಿನ ತಿರ್ತ ಇಂಚಿ ತೂಪಿಲಾಕ ಇಜ್ಜಿ ನಂಗೆ ಒಲ್ಲೇರು ಗುಡ್ ನೈಟ್ ಬಲ್ಲೆ ಸಾಯಿ ಸಿ ಯು